ಮಾತೆರೆಗ್ಲಾ welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ ಮಾತೆರ್ಲ ಸೌಖ್ಯತೆ. ಸೊ ನಮ್ಮಲ್ಲ ಸೌಖ್ಯ ಗ್ಯಾಸ್. ಇತ್ತೆ ನಮ್ಮ ಮಾರ್ಕೆಟಿಗೆ ಪಿದಾಡ್ನಿ, ಮೀಂದ ಮಾರ್ಕೆಟಿಗೆ, ಓಕೆನಾ? ಅದೇ ಪಂಡ ಎಟ್ಟಿ ಉಂಡ ಅಂತ ಎರೆ ಎಟ್ಟಿ ಬೋಡಿ ಇತ್ತುಂಡು. ಸೊ ಅಂಚಾದ್ ಎಟ್ಟಿ ಉಂಡು ಅಂತ ಎರೆ ಪಿದಾಡ್ನಿ. ಬರ್ಪಾರೆ ಮೀ ಉಯ್ ಕೋ ಓ ಅರೆ ಶೀತರಲ್ಲ ಕಮ್ಮಿ ಆತಿಜ್ಜಿ. ಕೋಡೆ ಕೋರಿ ಪಾಪ ಕೋರಿಗಂತ ತೀತೇರು ಅಂಡ ಕೋರಿ ಬೊಡ್ಚಿಂದು ತಿಂದು ತಿಂದು ಬೊಡಿನ. ಈಗ ಮಮ್ಮಿಗೆ ಎಟ್ಟಿ ಎಟ್ಟಿ ಬೋಡಿಗೆ ಅಂಚಾದು ಎಟ್ಟಿ ತುಕಂದು ಕೋಡೆ ಇತ್ತು. ನಾನು ಬನ್ನಾಗ ಅಪಗ ಬೊಡ್ಚಿ ಬಂಡೇರಿ ಇತ್ತೆ ಬೋಡಿಗೆ. ಸೊ ಅಂಚಾದು ಪಿದಾಡ್ನಿ. ಎಂಕುಲು ಪೋನಾಗ ಅಲ್ಪ ಮೀನು ಖಾಲಿ ಅದು ಉಪ್ಪು. ನಾನು ಬರ್ಪಿನ ತೋಜ್ಜಿ ಮೇರು ಇವತ್ತೇರು. ಮೇಡಮ್ ಮೇಡಮ್ ಇನಿ ಫುಲ್ ಕಂಪ್ಲೀಟ್ ಹುಷಾರಾತೇರದೆ. ತಿಳಿಮನು ಹೇಗಿದ್ದೀರಿ ಮೇಡಮ್? ಎಂಚಲ್ಲ ರೀ? ನಾನು ಹುಷಾರಿಲ್ಲ. ತಿಳಿಪೇರು. ಕಮ್ಮಿ ಆತನ್ ಫುಲ್. ಕೋಡೆ ಫುಲ್ ರೆಸ್ಟ್ ಡಾರಿಗ್ ಉರು ಬತ್ತದ ಬೋತುನ್ಗೆ ಅದೇ ಮಿ ಅದೇ ಉರು ಬತ್ತ ಬೋತುನ್ಗೆ ಕೋಡರಿ ಕುಲ್ಲುದಿಲ್ಲಾಡು. ಹೋದ್ ಬರ್ಪಾರ ಪಕ್ಕ ನಮಕ್ ತಕ್ ತಿಕ್ಕುನ ಡೌಟ್ ಮಮ್ಮಿ. ತಿಕ್ಕಣೆ ಯಾವಾಗ ಇದು ನಾವು ಬೇಕು ಅವೇ ಕೋರಿನ ಮನ್ಪುಡು ಮೇರ್ನ ಶೀತ ಇಂಕ ಪಗರ್ದ್ರ ಅಲೇ ಪನಿಪುನು ಬರ್ಸ ಪನಿ ತೊಂದುಂಡೋ ರಪಕ ಪೋದು ಬರ್ಪ ಗೈಸ್. ಓಕೆ, ಬಸ್ ಪೂರ ಉಂತುದು ಶೆಡ್ಯದ. ಬರ್ಸ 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 ಗೈಸ್ ನೇ ಬರ್ಸ ಬರೋದೊಂದು ಚಂಡಿ ಅಲ್ಲ ಅಮ್ಮಲ್ಲ ಚಂಡಿ ಪುಂಡಿ. ಆ? ಬರ್ಸ ಉಂಡತೆ ಹೋಗ್ರಿ. ಬರ್ಸ ಬತ್ತೀನಿ ಅಲ್ವಾ ನಿನ್ನೆ ಗೈಸ್? ಮೇರೆ ಉಂಡತೆ ನೈಟ್ ಇಡೀ ಇಡೀ ಓ ಮಂಜೂರು ತಿರ್ಗದು ಮತ್ತೆ. ಹಲೋ, ನೆರೊಂದಿತ್ತೇರೆ ಎಟ್ಟಿ ತಿಕ್ಕಿಜಾ ಎಟ್ಟಿ ಇಜ್ಜಾಂಡ್. ಸೊ ತಿರ್ತ ಸ್ಟಾಪುಡು ಅಂಚ ಅದು ಸೀದಾ ಓಮಂಜೂರು ಪೋದು ಎಟ್ಟಿ ಪೋದು ಹಾಕ್ತೀನಿ. ಬೇರೆ ಹೆಂಗ್ ನೆರೊಂದಿತ್ತೇರು? ಸಾರಿ ಅವ ರಾಮು ನಿಖಿಲ ನೀನು ಸಾರಿ ಅವ. ಪತಂಗ್ ಬೈದಲ್ತೀನಿ ಬ್ರಹ್ಮ. ಬೋಲೋ ಬೋಲೋ ಬೋಲೆ ಬೋಲೆ. ಬಲೆ ಇಮೇಕಲೆ ಇಮೇಕಲೆ ಬಲೆ ಚೂರು ಬಲೆ ಚೂರು ಬಲೆ ಚೂರು ಬಲೆ ಇನ್ನ ಜಾಲೆ ಬಲೆ ನೆಗೆ ಎದುರು ಬಲೆ. ಇರೇದುಲ ಬಾರಿ ಬರ್ತಾಯಿನಿ. ಅದೇ ಗೇಟ್ ಈ ಬೋಲೆ ಅನ್ ಗೇಟ್ ಬಾರ್ ರೆಡಿ ಮುಟ ಪೋಡ. I mean ಪರಂ ಮೇರೆ ಆಕ್ಚುಲಿ ದಾದ ಅಲ್ತುರ್ದು ಪೋನಾಗರ್ ಮೇರೆ ಉಂಡೇರು ಪೋಯ್ ಸೀದಾ ಇಲ್ಲ ಪೋಯ್ ಇಲ್ಲ ಪೋಯ್ ಇಂದು ಲೆತೊಂದು ಪೋಯಿನೇ ಸೀದಾ. ನೀರು ನೀರು ಗೇಟ್ ಪಾರ್ದು ಬರ್ಪೆ ಗೈಸ್. Gate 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 ಒಂಜೊಂಜಿ ದಿಕ್ಕಡು ಬುಡ್ದು ಬುಡ್ದು ಬರ್ಪಿನ ಅಂದಾವೆ. ಅಲ್ಪ ಅರ್ಧೋಡಿ ಇಜ್ಜಾಂಡು ಒಮ್ಮಂಜೂರು ಅಲ್ಪ ಬರೋದಿತ್ತಂಡು. ಅರ್ಧಕ ಟಿ ಬಿ ಹಾಸ್ಪಿಟ್ಲ್ ಮುಟ್ಟ ಬನ್ನಾಗ ಇಜ್ಜಾಂಡು ಅರ್ಧೋಡಿ ಇಜ್ಜಾಂಡು ಕೂಡ ಇಂಚ ಬನ್ನಾಗ ಕೂಡ ಮುಲ್ಪ ಅನಾಗ ಮುಲ್ಪೊಂಡು ಎಂಕ್ಲಂಚೆ ಅನಾಗ ಬರ್ಸ ಶಿಫ್ಟ್ ಡ್ಯೂಟಿ ಅದು ಪೋಡು. ಅಲ್ಲ ಅಲ್ಲ ಮೀನು ಮೀನು ಇದೇ ಇದು ಗೊತ್ತಿರು ಪುಚ್ಚೆ ಕೊಂತೋಡು ಬೊಳಂಜೀರ್ ಬೊಕ್ಕ ಎಟ್ಟಿದ ತೊಂಡ ಬೊಳಂಜೀರ್ ಅಪ್ಪ ಇತ್ತೇನೆ ಮಲ್ಪನೆ ಅದೇ ಬೊಳೆಂಜೀರ್ ಬೊಕ್ಕ ಎಟ್ಟಿ ಗೈಸನ. ಕಣ್ಣು ಕೆಂಪು ಕೆಂಪಾಣ್ ಮಮ್ಮಿ, ಕಣ್ಣು ಉರ್ದು ಉರ್ದುದು. ಸೊ ಎಟ್ಟಿಲ ಬೆಂಡೆಕಾಯಿಲ ಮನ್ಪುಗ ಆ್ಯಂಡ್ ರೆಸಿಪಿ ತೋಷ್ಪಾವೆ ಎಟ್ಟಿ ಬೆಂಡೆಕಾಯಿ ಮನ್ಪುನ. ಬೊಕ್ಕ ಬೊಳೆಂಜೀರ್ ತುಕ್ಕ ಬೊಕ್ಕ ನುಂಡು ಚಿಕನ್ ಉಂಡು ಅವಿನ ಕಬಾಬ್ ಮಿನಿ ಮನ್ಪು. ಬೊಳೆಂಜೀರು ಅರ್ಧ ಅದು ಬೊಳೆಂಜೀರು ತುಲಿ ಪಿರಿಯ ಗೈಸ್ ಪಿರಿಯ ಎಟ್ಟಿ ತುಲಿ ಎತ್ತಿತ್ತು ಮಲ್ಲ. ಎಂಕ್ಲಿಗೆ ಆ್ಯಕ್ಚುಲಿ ಈ ಎಟ್ಟಿ ಬೊಡ್ಚಿತ್ತು. ಎಲ್ಲಿ ಎಟ್ಟಿ ಬೊಡಿತೀನಿ? ಎಟ್ಟಿಗೆ ಏತು ಕಿಲೋಕ? ಐನೂತ 550 ಅಂದರೆ ಈತಿತ್ತು ಮಲ್ಲ ಎಟ್ಟಿ. ಇಂಗ್ಲಿಗೆ ಆ್ಯಕ್ಚುಲಿ ಈ ಎಟ್ಟಿ ಬೊಡ್ಚಿತ್ತು. ಕಿನ್ನಿ ಎಟ್ಟಿ ಬರ್ಪುನತ್ತೆ ಅವು ಬೋಡಿತ್ತು. ಸೊ ಎಟ್ಟಿನ ಪೂರ ಕ್ಲೀನ್ ಮಂದೆ ತೊನಗ ಗೈಸ್. ಮುಲ್ಪ ಬೆಂಡೆಕಾಯಿಲ ಎಟ್ಟಿಲ ಕಜಿಪ್ ಮನ್ಪರ ಅಮ್ಮ ಐಟಮ್ಸ್ ಪೂರ ಪೊಟ್ಟುಗೆ ತೊನೊಂದುಲ್ಲೇರು. ಬೇರೆ ಕೊಂಚ ಅಮಸರ ಆಪಿನಿ ಬರ್ಪಿನಿ ದುಂಬೆ ಉಂಡತೆ. ಹೌದಾ? ಅದೇ ಬರ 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 ಸೌಂಡು. ಅಂಜ ಬೊಕ್ಕ ಬೊಕ್ಕ ಬಾಯ್ ಬಾಡ್ದೆ ಬರ ಬರ ಸೌಂಡ್. ಯಾನ್ ಬರ್ಪಿನಿ ದುಂಬೆ ಪೂರ ಐಟಮ್ಸ್ ಪೂರ ಮಂದೆ ತೊಂದಾಂಡ್ ಪೊತ್ತುದೆ ತೊಂದಾಂಡ್ ಮೇರ್ನ ಎಂತೋಷ್ಪವೆ ಅಂತ್ಲೆ. ಮುಲ್ಪ ಪತ್ತೆ ತಾತ್ ಕುದ್ಯ ಮುಂಚಿ ಒಂಜಿ ಐನೇ ತಾತ್ ಉದ್ದ ಮುಂಚಿ ಪೊತ್ತೆ ತೊಂದೇರು. ಬೊಕ್ಕ ಕೊತ್ತಂಬೇರಿ ಬೊಕ್ಕ ಒಗ್ಗರಣೆ ಒಗ್ಗರಣೆ ತಪ್ಪು. ಈತೇನು ಮುಲ್ಪ ಆಲ್ರೆಡಿ ಆರ್ ಪೊತ್ತುದೆ ತೊಂದ ಆತಂಡು. ಅಂಡ್ ಇತ್ತೆ ಮುಲ್ಪ ಬಣಲೆಗ್ ದಾದೇನು? ದಾಸೆಮಿ. ದಾಸೆಮಿ. ಖಾಲಿ ದಾಸೆಮಿ ಮಾತ್ರನಾ? ದಾಸೆಮಿ. ದಾಸೆಮಿ. ಒಂಜಿ ಅರ್ಧ ಸ್ಪೂನ್ ದಾತು ಜೀರಿಗೆ. ದಾಸೆಮಿ I ನೀರೆಗ್ ನೆಟ್ಟೆ ಮನ್ಪರ ಬಲ್ಲಿತ್ತನ. ಅವು ಒಂಜಿ ಅರ್ಧ ಚಮಚ ದಾತು ಜೀರಿಗೆ. ದಾಸೆಮಿ, ಜೀರಿಗೆ, ಬೊಕ್ಕ ಬೊಕ್ಕ ದಾಲ ಇಜ್ಜಿ. ಮೆಂತೆ ಇಜ್ಜಾ? ಮೆಂತೆ ಉಜ್ಜಿ. ಮೆಂತೆ ಪಾಡು ಜೀರಿಗೆ. ಸೊ ಈತೆ ದಾಸೆಮಿ ಜೀರಿಗೆ ಪಾಡ್ದು ಒಂಚೂರು dry. ಒಂಚೂರು ಬೆಚ್ಚ ಆಂಡ ಯಾವು ದಾದ ಗೊತ್ತಿಲ್ಲ ಗೈಸ್, ಸುಮಾರು ಜನಕ್ಕೆ ಬೆಂಡೆಕಾಯಿ ಬೊಕ್ಕ ಎಟ್ಟಿ ಗ್ರೇವಿ ಮನ್ಪಿರಿಂದು ಗೊತ್ತು ಜೊತೆ. ದುಮ್ಮು ನಮಕ್ಲ ಗೊತ್ತಿಜ್ಜ, ನಮ್ಮಲ ತಿನ್ನೊಂದು ಮಸ್ತ್ ಜನ ಪನ್ಪಿನ ಕೇಂಡ ಗೊತ್ತಂಡೆ. ಬೆಂಡೆಕಾಯಿಲ ಎಟ್ಟಿಲ ಪಜ್ಜೆ ಎಟ್ಟಿ ಉಂಡತೆ, ಬೆಂಡೆಕಾಯಿಲ ಪಜ್ಜೆ ಎಟ್ಟಿಲ ಬಾರ್ ಶೋಕಪ್ ಬಾರ್ ಶೋಕಪ್ ಮಸ್ತ್ ಜನ ಮನ್ಪುನ ಪನ್ಪುನ ಕೇಂಡ. ಸೊ ಅಂಚ ಅದು ನಮ್ಮನ ದೈಟ್ ಬೆಂಡೆಕಾಯಿ ಆದಿತ್ತನತೆ. ಅಂಚ ಮುರಾಣಿ ಎಟ್ಟಿಲ ಕಂತದ್ದು ಕಜ್ ಮಲ್ತ ಗೊತ್ತನೆ, ಬಾರ್ ಶೋಕ ಆದಿತ್ತಂಡ. ಅಪ್ಪ ಏನ್ ರೆಸಿಪಿ ತೋಷ್ಪಾದಿಜ್ಜಾಣ ಅಮಿ. ಅಂಚ ಮೇರೆಗ ಉಂಡತೆ ತಿಂದು ಪುಲ್ಪ ಪುಡ ಮಸ್ತ್ ಪುಲ್ಪೆನ ಪುಂಡು. ಬೊಕ್ಕಲ ನಮಕ್ ಓ ಎಟ್ಟಿ ಎಲ್ಲಿ ಎಟ್ಟಿ ತಿಕ್ಕೋಡು, ಅವ್ ಮಸ್ತ್ ಟೇಸ್ಟ್. ಮಲ್ಲ ಎಟ್ಟಿ ಗೊತ್ತಾಂಡೆ ಮಲ್ಲ. ಮಲ್ಲೆ ಎಟ್ಟಿ ಬರ್ಪುಂಡು. ಮಲ್ಲ ಎಲ್ಲಿ ಎಟ್ಟಿತ್ತೆ? ಗ್ಯಾಸ್ ಇದು ಬೆಚ್ಚ. ಹಾ, ಸಾರಿ. ಮಲ್ಲ ಎಟ್ಟಿ ಎಲ್ಲಿ ಎಟ್ಟಿ ಬರ್ಪುಜಿಗೆ ಇತ್ತೆ. ಇಂಕುಲು ಎಂಕ್ಲ ಶೆಡ್ಡಿ ಅದ ತೀರ್ಥ ಸ್ಟಾಪ್ಗೆ ಪೋದು ಬೊಕ ಅಲ್ತುರ್ದೆ ಓಮಂಜೂರು ಮುಟ್ಟ ಎಟ್ಟಿ ನಾಡೋದು ಪೋದು ಮಲ್ಲ ಎಟ್ಟಿ ತಿಕ್ಕಿನಿ ನಮಕ್. ಮುಲ್ಪ ಮಲ್ಲ ಎಟ್ಟಿ ಲೆಜ್ಜ ಅಂತ ತಿರ್ತಡು. ಸೊ ಪತೊಂದು ಬತ್ತ ಮೇರೆಗಿತ್ತೆ. ಇನಿ ಬೆಂಡೆಕಾಯಿ ಮಲ್ಪೊಡೆಗೆ ದಯಪಂಡ ಬೆಂಡೆಕಾಯಿ ನಾಳಾಪುಂಡು ಗೊತ್ತಾಂಡೆ. ದೈಟ್ ಒಂಜಿ ನಾಲ್ ಬೆಂಡೆಕಾಯಿ ಆತಂಡು. ಏತ್? ನಾಲ್. ನಾಲೆಗೆ ತೀಕಾಶ್ ಮನ್ಪುನಾ? ಪನ್ನಗ ನಾಲಿಂದೆ ಪನ್ಪುನವು. ಇತ್ತಲ್ಪ ಬೊಳ್ಳುಲಿದೆ ತೊನೊಂದುಲ್ಲೇರಮ್ಮ. ಅಂಚ ಅವಿನೊಂಜಿರ ಪಕ್ಕ ಕಚ್ ಮನ್ಪುಗ ಪಂದು ಎಂಕ್ಲ ಮಸ್ತ್ ಇಷ್ಟ ಅವು. ಬೆಂಡೆಕಾಯಿ ಪುಳಿ ಮುಂಚಲ ಎಡ್ಡೆ ಹಾಪುಂಡು ಅವೆ. ಸೊ ಅವು ಆಲ್ರೆಡಿ ನಮ್ಮನ ವ್ಲಾಗ್ ಪಾಡ್ದ. ಅಂಚ ಅದೊಂದು ರೆಸಿಪಿ ಸ್ಪೆಷಲ್ ಅತ. ಅಂಚ ಅದೊಂಜಿ ಮಂತೋಷ್ಪಾಗ ಬಂದು ಕೆಲವೊಂದು ಜನ ಮಲ್ಪೇರು ಬೆಂಡೆಕಾಯಿ ಎಟ್ಟಿ, ಬೆಂಡೆಕಾಯಿ ತೂರೆ. ನಮ್ಮ ಬೆಂಡೆಕಾಯಿ ತೂರೆ, ಬೆಂಡೆಕಾಯಿ ಬಟಾಟೆ, ಬೆಂಡೆಕಾಯಿ ಬೊಕ್ಕ ಇಂಚಿನ ಮಮ್ಮಿವು ಬಸಳೆ. ಬೆಂಡೆಕಾಯಿ ತೂರೆ. ಅತ್ತು, ಸಾರಿ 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 ಸಾರಿ. ಯಾಕೆ ಕೆಮ್ಮಿ ಕೊಡ್ತಿದ್ದ? ಬೆಂಡೆಕಾಯಿ ತೂರೆ, ಬೆಂಡೆಕಾಯಿ ಎಟ್ಟಿ ತೂರೆ, ಎಟ್ಟಿ ಬಟಾಟೆ, ಎಟ್ಟಿ ಬಸಳೆ, ಎಟ್ಟಿ ತೌತೆ, ಬೊಕ್ಕ ಅನ್ಪಿರಿ ಎಟ್ಟಿಡು. ಎಟ್ಟಿ ಕರ್ಕೊಂಬಿಡ. ಆ ಎಟ್ಟಿ ಕರ್ಕೊಂಬ್ಡ, ಕರ್ಕೊಂಬ್ಡನಾ? ಆ ಎಟ್ಟಿ ಕುಂಬಳಕಾಯಿ, ಕುಂಬಳಕಾಯಿ, ಓಕೆ. ಎಟ್ಟಿ ಕರ್ಕೊಂಬ್ಡ ಅವು ಪೂರ ಮನ್ಪುನ ಯಾಲ ತೂತೆ. ಬಟ್ ಎಟ್ಟಿ ಬೆಂಡೆಕಾಯಿ ಮನ್ಪುನ ಯಾಲ ಎಂಕುಲ ತಿಂದಿಜಾಡ್. ಬಟ್ ಸೂಪರ್ ಬಾಪುಂಡು ಗೈಸ್, ಟ್ರೈ ಮನ್ಪ್ಲೆ, ಓಕೆನಾ? ಎಸ್, ಅಮ್ಮನ ಫೇಸ್ ಡಲ್ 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 ಉಂಡು. ಡಲ್ಲಿಜ್ಜಿ ಸೈಡ್. ನೆಕ್ಕೆ ಏತು ನೀರುಳ್ಳಿ? ಅರ್ಧ ಕಂಡೆನಾ? ಅರ್ಧ ಕಂಡೆ ನೀರುಳ್ಳಿ, ಒಂಜಿ ನಾಲ್ನೈದು ಐನೇ ತಾತ್ ಅರಿ ಬೊಳ್ಳುಳ್ಳಿ, ಬೊಕೊಂಜಿ ಇಲ್ಲಿಯ ಪುಳಿ ಆ್ಯಡ್ ಬಂತೇರು. ಈತೇನು ಪೊರ್ಲು ಗ್ರೈಂಡ್ ಮಂದೆ ನೋಡಿತ್ತೆ. ಐದು ಬೊಕ್ಕ ತಾರ ಇಲ್ಲ ಪಾಡ್ರಂಡು ತಾರ ಈ ಬೊಕ್ಕ ಪಾಡ್ಗ. ಈತೆ ಈತೇನು ಶೋಕ್ ಮಂತ್ ಗ್ರೈಂಡ್ ಮಂದೆ ನೋಡು. ಗ್ರೈಂಡ್ ಮಂತ್ನಾಗ ಅಂದ ಓಕೆ. ನೆಕ್ಕೆ ತಾರ ಪಾಡ್ದೆ ಗ್ರೈಂಡ್ ಮನ್ಪೇರಿಗೆ. ಓಕೆ, ಐದು ಬೊಕ್ಕ ನೆತ್ತೊಟ್ಟಿಗೆ ಮಂಜಲ್ಲ ಪಾಡ್ರಂಡತಿ. ಸೊ ಮಂಜಲ್ ಪುರ ಪಾಡ್ದು ಗ್ರೈಂಡ್ ಮಂದೆ ತೊನ್ಗ, ಓಕೆನಾ ಗೈಸ್? ಎತ್ತಿ ತುಲಿ ಎಟ್ಟಿ ಮಲ್ಲ ಮಲ್ಲ ಎಟ್ಟಿ ಫ್ರೆಶ್ ಉಂಡು ಮಾತ್ರ. ಅರೆ ಪೂ ಈತ ಶೋಕ್ ಗ್ರೈಂಡ್ ಮಂದೆ ತೊಂದೇರು ನೈಸ್ ತಾರೈ ಪಾಡ್ದು. ಏ ತಾರೈ ಪಾಡ್ಯಾರ ಮಮ್ಮಿ? ಅರ್ಧ ಗಡಿ. ಅರ್ಧ ಗಡಿ ತಾರೈ ಪಾಡ್ದೇರ್ಗೆ. ಸೊ ನೈಸ್ ಗ್ರೈಂಡ್ ಮಂದೆ ತೊಂದೇರು. ಉಂದೆನಿತ್ತೆ ಕೊದ್ದಿಯರ ದಿಯೋಡು. ಅರೆಪು ಕೊದ್ದಿಯರ ದೀಪನ ತಿತ್ತೆ, ಅರೆಪು ಬೇಯರ ದಿಯೋಡು. ಸೊ ಬಲೆ ಮೂಲು ಎಟ್ಟಿಲ ಕ್ಲೀನ್ ಮಂದೆ ತೊಂದೆವೆ. ಎಟ್ಟಿ ಫುಲ್ ಕ್ಲೀನ್ ಮಂದೆ ತೊಂದೆ. ಆ್ಯಂಡ್ ದಾದೆ ಪಂಡ ಏಪಲ ಎಟ್ಟಿನ ಮುಲ್ಪ ಉಂಡತೆ, ನಡು ಉಂಡತೆ ಆಯ್ತಾ? ನಡು ಭಾಗ ಮಂತದಂದೆ ತೋಜುಂಡೆ. ನಡು ಭಾಗ ಮಂತದ್ದು ಐತ ಉಲೈ ಒಂಜಿ ಐಕ್ ದಾದ ಅನ್ಪುನಿ. ಕಡ್ಲೆ. ಏ. ಕಡ್ಲೆ. ದಾಯ್? ಹೆಚ್ಚು ಹೋಯ್ತವಲ್ಲ. ನೆತ್ತ ಉಲೈ ಒಂಜಿ ಉಪ್ಪುಣತೆ ಉದ್ದದ, ಒಂಜಿ ಉದ್ದದ ನೂಲ್ ಟೈಪ್ ಉಪ್ಪುಂಡು ಗೈಸ್. ಅವೇನ್ ದೆಪ್ಪೊಡಾವೆ ಅವು. ಆಕ್ಚುಲಿ ಅವು ಬೇರೆ ಬೇರೆ ಪೂರ ಮಾರಿ ಪನ್ಪೇರು, ಅವು ಎಡ್ಡೆತ್ತು ಪನ್ಪೇರು. ಬೊಕ ಅವು ತಿನ್ನಗೆಲ್ಲ ಕೆಲವರ ನರ್ಕ ನರ್ಕ ತಿಕ್ಕೊಂಡು. ಸೊ ಅಂಚಾದ್ ಎಟ್ಟಿ ಕ್ಲೀನ್ ಮನ್ಪುನಾಗ ಕೆಲವೇರು ಮಲ್ಪುಜೆರ್, ಕೆಲವೇರು ದೆಪ್ಪುವೆರ್, ಕ್ಲೀನ್ ದೆಪ್ಪುವೆರ್. ಕೆಲವೇರು ಎಟ್ಟಿದ ಚೋಲಿಲ್ನ ದೀಪೆರ್, ಅವು ಪುಲ್ಪು ಬಂದು. ಬಟ್ ನಮ್ಮ ಚೋಲಿ ಪೂರ ದಾಲ ದೀಪುಜ ದಾಪಣ ಎಂಕ್ಲೆಗ್ ಇಷ್ಟ ಆಪುಜ, ಅವು ಒಂಥರ ಆಪುಂಡು. ಐಕ್ ಎಲ್ಲಿ ಎಟ್ಟಿತ್ತನಲ್ಲ ಎಂಕುಲು ಇಂಚ ನಡು ಭಾಗ ಮಂತ್ ಕ್ಲೀನ್ ಮನ್ಪು. ಮಲ್ಲ ಇಟ್ಟಿದ ನಡು ಭಾಗ ಮನ್ಪೊಂದು ಇಜ್ಜಿ, ಮಿತ್ತಿಡ್ದು ಒಯ್ಪುನ ಬರ್ಪುಂಡು. ಬಟ್ ಅವು ಮಸ್ತ್ ಬೇಲೆ ಆಪುಂಡು ಬಂದು ಅಂದ್ರ ಪಕ್ಕ ಭಾಗ ಮಂತದೇ ಕ್ಲೀನ್ ಮಂತ್ ಬುಡ್ನಿ. ತಮ್ಮ ರೆಪ್ ಕೊದ್ದಿರದಿ ಒಂದು ಲೇರು ರೇಪು ಪಾಡೊಂದುಲ್ಲೇರು. ಸಣ್ಣ ಕಡೆದು ತೊಂದೆ. ಸಣ್ಣ ಕಡೆದು ತೊಂದಿರು. ಒಂದಿತ್ತೆ ರೇಪು ದಪ್ಪುಂಡು ಗೈಸ್. ನೆಕ್ಕೊಂಚೂರು ನಮ್ಮ ಮಿಕ್ಸ್ ದೆಕ್ಕಿನ ನೀರು ಪಾಡ್ದು ತೆಲ್ಪ್ ಮಲ್ತ್ ನಾಂಡು. ನಮ್ಮ ಕೇತು ತೆಲ್ಪು ಕೂಡ ತೆಲ್ಪು ಬುದ್ಧಿ ನಾಡತ್ತೆ ಅಮ್ಮಿ. ನಲ್ಲ ದಪ್ಪ ದಪ್ಪ ಆತನ ಇಟ್ಟು ಬೆಂಡೆಕಾಯಿ ಬೇಯರುಂಡತ. ಹಾ. ತೆಲ್ಪು ಮಲ್ಪುರ. ಹ್ಮ್, ಓಕೆ. ನೆಟ್ಟೆ ಬೆಂಡೆಕಾಯಿ ಬೇಯರಂಡು. ಸೊ ಅಂಚಾದ್ ನನಲ ಒಂಚೂರು ನೀರು ಪಾಡೊಂದುಲ್ಲೆರ್. ನಿಕ್ಲೆಗ್ ಏತ್ ತಿಕ್ ಬೋಡ್ತುಲೆ ಆತ್ ತಿಕ್ ದಿಯರಣೆ ಅವು ನಮಕ್ ಒಂಚೂರು ನನ ನೀರು ಪಾಡೊಂದುಲ್ಲೆರ್. ಸೊ ಈತ್ ನೀರು ದಿಯೊಂದುಲ್ಲೆರ್ ಗೈಸ್. ಇಂದು ಕೊದಿ ಬರೋಡ, ಕೊದಿ ಬತ್ತಿ ಬೊಕ್ಕ ಬೆಂಡೆಕಾಯಿ ಪಾಡುವ. ಕೊದಿ ಬರೋಡು, ಕೊದಿ ಬತ್ತಿ ಬೊಕ್ಕ ಬೆಂಡೆಕಾಯಿ. ಕೊದಿಯೆ ಬೊಕ್ಕ ಬೇಯ ಬೆಂಡೆಕಾಯಿ ಬೇಯರುಂಡ ಕೈಟ್. ಓಕೆ. ಒಂಜಿ ಒಂಜಿ ಗಂಟೆ ನೀರು ಇಂದು ಪಾಡು. ಟೊಮೆಟೊ ಒಂಜಿ ಕಂಡೆದಾತ ಟೊಮೆಟೊ ಪಾಡೊಂದುಲ್ಲೆರ್. ತರಪು ಕೊದ್ದಿಯಾಡು. ಓಕೆ. ಅರಪು ಕೊದ್ದಿಯನೆ ಬೆಂಡೆಕಾಯಿ ಮೂರ್ದು ಪಾಡ್ನ ಉಂಡು. ಓಕೆ, ಆ್ಯಂಡ್ ಆಗುತ್ತನೆ ಗೈಸ್, ನಮ್ಮ ಮಸ್ತ್ ಸಮಯ ಬೊಕ್ಕ ರೆಸಿಪಿ ಮಲ್ತೊಂದುಲ್ಲ ಅದೇ ಲಾಂಗ್ ಟೈಮ್ ಏತೋ ಸಮಯ ರೆಸಿಪಿ ಮನ್ಪಂದೆ. ಆ್ಯಂಡ್ ಇಂದು ಈಸಿ ರೆಸಿಪಿಲ, ನಮಕ್ ಈಸಿ ಮನ್ಪೊಲಿ. ಓಕೆ, ಸೊ ಸೂಪರ್ ಬಾಪುನ್ ಗೈಸ್, ಟ್ರೈ ಮನ್ಪಲೆ, ಓಕೆನಾ? ಬೆಂಡೆಕಾಯಿ ಬೊಕ್ಕ ನಮ್ಮ ಎಟ್ಟಿ ಪಾಡ್ದು, ನುಂಗೆಲ್ ಎಟ್ಟಿ ಪಾಡ್ದು ಇಜ್ಜಿನಲ್ಲ ಮನ್ಪೇರತ್ತೆ ಮಮ್ಮಿ? ನುಂಗೆಲ್ ಎಟ್ಟಿ ಪಾಡ್ದು ಮಲ್ಪೇರು, ಪಜ್ಜಿ ಎಟ್ಟಿ ಪಾಡ್ದು ಟ್ರೈ ಮನ್ಪಲೆ, ಓಕೆನಾ? ಸೂಪರ್ ಬಾಪುನ್. ಆ್ಯಂಡ್ ಇಂಕುಲಿನಿ ದೂರಗಳೆಲ್ಲ ಪೋಡೊಂದು ಪ್ಲಾನ್ ಲ ಪಾಡ್ದಿದ್ದ ಗೈಸ್. ಹೋಪಿನಿ ಪೂಜೊಂಡೆ. ಬೊಕ್ಕ ಅಮ್ಮ ಪಾಪ ಇಲ್ಲಡ್ ಕುಲ್ದು ಕುಲ್ದು ಉದಾಸೀನಾತನ್ಗೆ, ಅಂಚಾದ್ ಪೋಕಂದಿತ್ತ. ಎಂಕ್ ಇಲ್ಲಡ್ ಉದಾಸನ ಆತೀನಿ. ಅಂಚ ದಾದ ಒಂಚೂರು ಉಂತುಲೆ, ಒಂಚೂರು ಪಾತೆರ್ಲಿ, ಸುಮಾರು ಸಮಯ ದೊಕ್ಕ ತಿಕ್ಕೊಂದುಲ್ಲ, ಒಂಚೂರು ಪಾತೆರ್ಲೆನ್ನ ಗೈಸ್ನಕಲ್ಡ ಪೂರ ಸರಿ ಉಂಡು. ಮೂರು ಪೂರ ದೀ ಒಟ್ಟ ಒಟ್ಟಾರೆ ಪಾಡುವಲ್ಲ. ಒಟ್ಟಾರೆ ಪಾಡುಜಿ ಗೈಸ್. ಯಾನ್ ಆಕ್ಚುಲಿ ತೂದ್ ಬಾರ್ವೆ, ಯಾನ್ ಪನ್ಪೆ ಸರಿ ಕುಲ್ಲೆ ಪತ್ತಲೆ ಮಾರ್ ಬೋಡ ಬುಡ್ಚ ಅಂದ್ಕೊಳ್ಳೆ ಯಾನ್ ಅದ ಅನ್ಪುನು. ಹೆಂಗ್ ಗೊತ್ತಾನೆ ಗೊತ್ತು. ಎನ್ನ ಬಂಡ ದಾದ ಗೊತ್ತು, ಯಾನ್ ಮುಟ್ಟಿನವಲ್ ಬತ್ತಿನವಲ್ ಪೂರ ವ್ಲಾಗ್ ವಿಡಿಯೋ ಅಂದಿದ್ದು. ಸೊ ಅಂಚ ಅರೆ ಕೊಜ್ಜೊಂದುಂಡಾವಿ. ಬಾರಿ ಮೆಲ್ಲ ಕುದಿಯೊಂದುಂಡು. ಗ್ಯಾಸ್ ಒಂದು ಮಲ್ಲ ದೀತಾರ. ಗ್ಯಾಸ್ ಮೆಲ್ಲ ಉಂಟು. ಮೇ ಬಿ ಇಂಗ್ ಡೌಟ್, ಗ್ಯಾಸ್ ಖಾಲಿ ಆಪುಂಡು, ಅದು ಪೋಡು ಸೌಂಡ್ ಬರೋದುಂಡತೆ ಗುರ್ರುಂದು. ಅವು ಕುಕ್ಕರ್. ಅತ್ತಿ ಗ್ಯಾಸ್ ಲಾ. ಗ್ಯಾಸ್ ಅಕ್ಕ ಅಂದ. ಗುರ್ಜಿ ಮಲ್ಪನಾಗಲ್ಲ ಗೊತ್ತಾತನ್. ದಾದಂದು? ಸೌಂಡ್ ಬರೋದಿತ್ತು ಗ್ಯಾಸ್. ಗುರ್ರ್ ಅಂದ. ಗ್ಯಾಸ್ ಮುಗಿಯುಂಡು, ಅದು ಪೋಡು. ಅಂಚ ಅಂಚನೆ ಬ್ಲಾಗ್ ಪಾಡಂದಲೆ ಸುಮಾರು ಟೈಮ್ ಆತಡು, ಸೊ ಅಂಚ. ಇಜ್ಜಾಂಡ್ ಮನೆ ಬಿಸಿ ಇತ್ತೆ. ದೂರ ಬೋದಿತ್ತೆ. ದಾದ ನೇರೆ ಗೊತ್ತು. ಇಜ್ಜಣತ್ ಇತ್ತೆ ಪಂಡ ಮಮ್ಮಿಗೆ ಹುಷಾರಿಜ್ಜಣತೆ. ಎನ್ನ ಹುಷಾರಿದ್ದಿಲ್ಲ, ನಿಕ್ಕು log ಮಾಡ್ಲಿಕ್ಕೆ ನಿಕ್ಕದಾನೆ ಯಾರು ಹುಷಾರಿದ್ದ ನಿಕ್ ಯಾರು? ಆಕ್ಚುಲಿ ಆಗುತ್ತನೆ ಗೈಸ್, ವ್ಲಾಗ್ ಮಲ್ದಿದ್ದಿತ್ತೆ, ಬಟ್ ಪಾಡ್ರ ಆದಿಜ್ಜಾಂಡ್ ನನ್ನ ಪಾಡೊಂದು. ಲಾಗ್ ಮಲ್ತಿದ್ದಿನ ಉಂಡು ಪಾಡ್ಯರೆ. ಎಡಿಟ್ ಮನ್ಪೆರ ಉದಾಸೀನ, ಇಂಕ್ ಎಂಗ್ ನಿದ್ರೆ ಉಡುಪು ಜಾತಿ ಅಂಚ ಅದು. ಸೊ ಆಂಡ ಅರೆಪ್ ಕೊದ್ದಿನಿ. ಬಿಜಿ ಕೊದ್ಯಾಡು. ಕೊದ್ಯೊಂದುಂಡು, ಅರೆಪ್ ಕೊದ್ದಿನಿ. ನನ್ನ ರಪರಪಕ್ಕ ಕಜಿಪ್ ಮಲ್ಪುನು ತಿನ್ಪುನು. ಆಮೇಲೆ ಕಬಾಬ್ ಉಂಡಿತ್ತೆ, ಕಬಾಬ್ ಮಲ್ಪುಡು, ಚಿಕನ್ ಕಂದಿತ್ತೆ ರಬ್ಬಿ. ರಾತ್ರಿ ಹೊತ್ತು ಹೊರ್ಮಂಟೆ ಅನ್ನಗನೆ ಕಮ್ಮಿ ಕುರ್ರೆ ಕಾಂಡೆ. ಪಲ್ಲೆ. ಕಾಂಡೆ ಅಣ್ಣ ಬೇಲೆ ಬನಗ. ಆಪುಜಿ ಅದರಂಟೆ ಬಿಟ್ಟ ಲಕ್ಕೆರೆಜ್ಜಿ ಲಕ್ಕ ಲಕ್ಕ ಬಂದಲ್ಲ ಕಲ್ಕಿ ಒಕ್ಕ ಲಕ್ಕುನು ಅದರಂಟೆ ಅನಾಗ ಒಕ್ಕ ರಪರಪಕ್ಕ ಮೀದು ಬ್ರಷ್ ಮಲ್ತದೆ, ಬಡ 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 ಬಲಿಪುನತೆ ఒక ಓಡಿ ಎಡಿಟ್. ಬೊಕ ಐತಾರ ಒಂಜಿ ಆತ ಐತಾರ ಒಂಜಿ. ಇಂಚ ಇಂಚ ಪೋಪುನು ಇಜ್ಜಂದು. ಅರೆಪು ಕೊದ್ದಿ ಒಂದು. ಅರೆಪ್ ಕೊಜ್ಜಂದುಂಡು ವೈಕ್ ತೋಷ್ಪಾವೆ ಅರೆಪು. ಎಡ್ಡೆ ಕೊದ್ದಿ ಬೊಕ್ಕ ಬೆಂಡೆಕಾಯಿ ತುಂಡು ಮಲ್ತ್ ಪಾಡ್ನ ಉಂಡು. ಓಕೆ, ಅರೆಪ್ ಕೊಜ್ಜುಂಡು. ಅತ್ತಿ ಮುಲ್ ಬೆಂಡೆಕಾಯಿ ಉಂಡತ, ಬೆಂಡೆಕಾಯಿ ಕಟ್ ಮನ್ಪೆರಿಜ್ಜ? ಕಟ್ ಮಲ್ತ್ ತುಂಡು. ಕಾಯಿ ಉಂಡತೆ ಗಾಯ್ಸ್, ಊರು ದುಂಬು ಕಟ್ ಮಂತದೆ ತೊಂಡ್ರಲ್ಲ ಬಲ್ಲಿ. ಅರೆಪು ಕೊದ್ದಿ ಬೊಕ್ಕ. ಅರೆಪು ಕೊದ್ಯೊಂದು ಪುಣತೆ, ಅರೆಪು ಕೊದ್ದಿನಾಗ ಐಕ್ ಪಾಡ್ಡಲ ಆಪುಂಡು ಪಂಡ ಕಟ್ ಕಟ್ ಮಂತದ ಅಪ್ಪಗನೆ ಪಾಡ್ಡಲ ಆಪುಂಡು. ಅದೇಮಿ ನಮ್ಮ ಅರೆಪು ಕೊದ್ಯೊಂದು ಇತ್ತಿಲ್ಲ ಕನೆ, ನಮ್ಮ ಅಪ್ಪಗನೆ ಕಟ್ ಕಟ್ ಮಂತ್ ಪಾಡ್ಡಲ ಆಪುಂಡು. ಈಗ ನಾಲ್ಪ ಅರೆಪು ಕೊದ್ದಿನಂಗಾನಾಗ ಈ ಮೆಟ್ ಕಟ್ ಮಂತ್ ಪಾಡ್ಡಲ ಆಪುಂಡು. ದಯ ಪಂಡ ಈಜಿನ ನ್ಯೋಳಿ ನ್ಯೋಳಿ ಬರ್ಪುಂಡು ಗೊತ್ತಾಡಿ. ಸೊ ನ್ಯೋಳಿ ನ್ಯೋಳಿ ಬರ್ಪುಜ್ಜಿ, ಐಕ್ ಬೋಡಾದು. ಲತ್ತ ಲತ್ತ ಬೆಂಡೆಕಾಯಿ. ಲತ್ತು ಬೆಂಡೆಕಾಯಿ ತೋಷ್ಪರ ಬೆಂಡೆಕಾಯಿ ಕೊಡ್ಲಿ. ಲತ್ತು ಬೆಂಡೆಕಾಯಿ ನಮ್ಮನ ದೈತ. ನಮ್ಮ ನಮ್ಮನೆ ದೈತ. ನಮ್ಮನೆ ದೈತ ಟೇಸ್ಟ್ ಪೋಂಡು. ನಮ್ಮನೆ ದೈತ ಬೆಂಡೆಕಾಯಿ, ನಮ್ಮನೆ ದೈತ ಪೀರೆ, ನಮ್ಮನೆ ದೈತ ಬದನೆ ಪೂರ ತಿಂಡ್ರೆ ಖುಷಿ. ಪೂರ್ಣಿ ಬದನೆದ ಏನ್ ಬದನೆದ ದಾದ ಮಲ್ದಿ ಮಮ್ಮಿ? ಉಪ್ಪು ಕರಿಯಾ? ಇಂದ ಉಪ್ಪು ಕರಿಯ ಮೂತುಲ ಉಪ್ಪು ಕರಿ. ಬದನೆದ ಉಪ್ಪು ಕರಿ ದಾದ ಮಂದಿತ್ತು, ಬಾಳ್ ಶೋಕ್ ಆತನ. ಪುಳಿ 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 ಉಪ್ಪು ಕರಿ ಸಮಥಿಂಗ್ ದಾದ ನಮಗಿತ್ತೆ, ಶೋಕ್ ಆತನ. ನೀ ಮಲ್ತಿನಲ್ಲೇ ಗೊತ್ತು ಅದು. ಮಂದಿ ಹೆಂಗ ನೆನಪಿದೆ ಮಸ್ತ್ ಸಮಯ ಅಂಡತಿ ಅವು ಲಾಗ್ಡ್ ಪಾಡ್ದೆ ನಾ ಒಂದು ಡೌಟು. ಅರೆಪು ಶೋಕ್ ಮಿತ್ತ ಬರೋದುಂಡು ಕೊದಿದು ಇಂದುಂಡತೆ ಬೆಂಡೆಕಾಯಿದ ಒಂದು నేను ಇಂಚ ಮೋನೆಗೆ ಇಂಚ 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 ಒಂಚೂರು ನೀರು ಪಾಡ್ದಿಯೋಡು. ನೀರು ಪಾಡ್ದಿನಾಗ ಐತೆညೋಳಿ ಬರ್ಪುನತೆ ಅವಿನ ಮೋನೆಗೆ ಇಂಚ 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 ಮೋನೆಗೆ ಕುಜಲ್ಗ್ ಪೂರ ಪಾಡೋಡು, ಶೋಕು ದೆಡ್ಡೆ ಮೋನೆ ಕುಜಲ್ಗ್ ಪೂರ. ಬೆಂಡೆಕಾಯಿ ಮೂರು ದವಡು ಮಾರ ಇದು ಒಳ್ಳೆದ ನಮ್ಮ ಸರ. ದೋಪಾರೆ. ಬೊಕ್ಕ ತೂಪೇರಕುಲು. ತೂಲೆ ಗೈಸ್, ಅರೆ ಮಕ್ಕಳ ತೂಲೆ ಅರ್ನ ಬೊಕ ತೂಪೆರಕುಲಿಗೆ. ಲತ್ತು ಬೆಂಡೆಕಾಯಿ ನಾನೆಲ್ಲ ಬುಲೆ ಎರೆತ್ತುಂಡು. ಬೊಕದ ದೆತ್ತೀನಿ. ದೆತ್ತಿನ ಮಣ್ಣಡೆ ಎನ್ನ ಏತು ಬೆಂಡೆಕಾಯಿ ದೈಟ್ ಹಾಳಾತು ತೂಲಾಗೆ ಒಂದು ತೋಷ ಹೋಗೆ ದೈನು. ಅಂದ್ ಮೇರೆ ನೆನಪು ಪೆರುಪುಜಿ ರಡ್ಡು ದಿನ ಮಲ್ಲ. ಬೆಂಡೆಕಾಯಿ ಇತ್ತಿತ್ತು ಮಲ್ಲ, ಅದು ನುಂಗುದು ಬುಲೆದು ಹೋತುಂಡೆ ಲತ್ತ. ಲತ್ತುಂದೆ ಬಿತ್ತು ಸನ ಆತುಜಿ. ಬಿತ್ತು ಜನ ಬಿತ್ತು ಸನ ಆತುಜಿ ಲತ್. ಆ ನಮ್ಮಲ್ಲೇ ಜಿ 20 ರೂಪಾಯಿದ ಬೀಜಡಿ ಏತ್ ಬೆಂಡೆಕಾಯಿ ಮಂತಾರತಿ ಇತ್ತೆ. ಅರೆ ಪೆಡ್ಡೆ. ಅರೆ ಪೆಡ್ಡೆ ಕುದ್ದಿಂಡು ಉಪ್ಪು ಮಾಡ್ಯಾರ. ಉಪ್ಪು ಬೊಕ್ಕ. ಅರೆ ಪೆಡ್ಡೆ ಕೊದಿ ಬತ್ತಿಂಡು. ಸೊ ಅರೆಪು ಕೊದಿ ಬಂದಾಗ ಸೊ ಇತ್ತೆ ಬೆಂಡೆಕಾಯಿನ ಆ್ಯಡ್ ಮನ್ಪುನು ಊರ್ ಅಪ್ಪ. ರಟ್ಟೋಡು. ಎಟ್ಟಿ ಬೊಕ್ಕ ಪಂಡು ಎಟ್ಟಿ ರಪ್ಪ ಬೇಯ್ಪುಣತೆ. ಎಟ್ಟಿ ಒಂಚೂರು ಬೆಂಡೆಕಾಯಿ ಚೂರು ಬೇಯ್ಯಾಡು. ಸೊ ನನ ಒಂದು ಬೇಯ್ಯಾಡೆ. ಬೇಯಡು ರೇಸ ಒಂಚೂರು ನನ್ನ ದಪ್ಪ ಆಪುಣತೆ ಬೆಂಡೆಕಾಯಿ ಬೇಯ್ದು ಬೇಯ್ದಾನಾಗ. ಇತ್ತೆ ನೆಕ್ಕೊಂಚೂರು ಉಪ್ಪು ಆ್ಯಡ್ ಮಂತೊಂದುಲ್ಲೇರು. ಉಪ್ಪು ಪಾಡುವೆ ಬೊಕ್ಕ ಯಾಯಿಜಿನ ಬೊಕ್ಕ ಪಾಡು. ಬೊಕ್ಕ ದಾದೆ ಗೊತ್ತನೆ ಗೈಸ್, ಮೇರ್ ಮುರಣಿ ಬೆಂಡೆಕಾಯಿದ ಕಚ್ ಮಂದಿನಿ ಬೆಂಡೆಕಾಯಿಲೆ ಎಟ್ಟಿಲ್ಲ ಬಲೆ ಪೋಯರ ಮೇನ ಮೋನೆ ಬೇಗಾಡ್ದಂಡಿಗೆ. ಮುರಾಣಿ ಬೆಂಡೆಕಾಯಿಲೆ ಎಟ್ಟಿಲ್ಲ ಕಚ್ ಮಂದಿನವ ಯಾಂ ಪಂತೆ ಆನಿಲ್ಲ ಬೆಂಡೆಕಾಯಿ ಪಾಡ್ಲೆ ಎಡ್ಡೆ ಆಪುಂಡು ಎಡ್ಡೆ ಬೊಡ್ಚಿ ಮಸ್ತ್ ಎಡ್ಡೆ ಆಪುಜ್ ಬಂದು ನಾಲ ಇನ್ ಬೆಂಡೆಕಾಯಿ ಮಂತ್ ಪಾಡ್ ಬಂದಿರ ಅವು ಮಾತ್ರ ಪುಲ್ಪೆನ ಅದು ಬಾರಿ ಶೋಕ ಆದಿತ್ತು ನಾವೇ. ಬೆಂಡೆಕಾಯಿ ಅದು. ಯಾದಿನ ಹೆಜ್ಜಿ ಬೆಂಡೆಕಾಯಿಲೆ ಯಾದಿಜಿ ಕಜಿಪುಲ ಚೂರು ಮಂದಿನಿ ಮೇರ್. ತೀತಿನ ಬೆಂಡೆಕಾಯಿ ಆಡ. ಆ ಬೊಕ ದೀತಿನ ಬೆಂಡೆಕಾಯಿ ಅವು ಕುರಿದೆ ಪೋಯಿನಿ ಬಂಜಿ ಪೊತ್ತುನು. ಅಂಡ್ ಇತ್ತೆ ಬೊಕ್ಕ ಎಟ್ಟಿ ಪಾಡ್ರಂಡು. ಸೊ ಬೆಂಡೆಕಾಯಿ ಫುಲ್ ಎಡ್ಡೆ ಬೇಯ್ತಾಯಿ ಬೊಕ್ಕ ಎಟ್ಟಿ ಪಾಡ್ ನಾನ್ ಆ ಕಲ್ಲು ದೊರ್ಪುನಾಗ ಉಪ್ಪು ಏನೋ ಉಪ್ಪು ಜಾಸ್ತಿ ಅಣ್ಣ ಎನ್ನಿ ಗೈಸ್. ಇಲ್ಲಿ ಉಪ್ಪು ಪಾಡ್ನಕ್ಕೆ ಏತು ಪಾಡೋಡು ಏತು ಗೊತ್ತುಂಡು ಉಪ್ಪುದ ಅಂದಾಜಿ. ಮೋನ್ ಕಚ್ ಮಂತಂಡ ಉಪ್ಪುದ ಕಸಾನೆ ಯಾಪತ್ತುಂಡಲ್ಲ. ಉಪ್ಪುದ ಕಸ ಅವಾರೆ. ಅವು ಮೆಲ್ಲ ಅವ ಅರೆಗೆ ಅರೆಗೆ ಉಪ್ಪು ಜಾಸ್ತಿ ಏಪಲ ಉಪ್ಪು ಕಮ್ಮಿ ಅರೆಗೆ ಉಪ್ಪು ಸಾರಿ ಅರೆಗೆ ಉಪ್ಪು ಕಮ್ಮಿ ಏಪಲ ಯಾಕಂದ್ರೆ ಏಪಲ ಗುರ್ಜಿ ಉಪ್ಪು ಜಾಸ್ತಿ. ಉಪ್ಪು ಚೂರು ಜಾಸ್ತಿ ಆತು. ಉಪ್ಪು ಜಾಸ್ತಿ ಮಂಡೇರ್ ನಮ್ಮೆರ್ಲ ಬಂತೇರು ಸರಿ ಉಂಡು. ಚೂರು ಜಾಸ್ತಿ. ಮೇರೆಗೆ ಏಪಲ ಉಪ್ಪು ಜಾಸ್ತಿ. ತೀರು ಜಾತೆ ತೀರಂದ್ರೆ ಮಲ್ತು ಕೊರ್ಪಾಲತೆ ದಾಲ ಪನೇರಲ್ಲಿ ನಮ್ಮ ದಾಲ ಎಡ್ಡೆ ಇಜಿನೆಲ್ಲ ಎಡ್ಡೆ ಆತು ನಿಂದೆ ಮನೋಡು ಇಜಿನ ಕುಡೋರ ಮಲ್ಪೆರು ಒಪ್ಪು ಜೀರು. ಬೊಕ್ಕ ದಾದ ಗೊತ್ತುಂಡೆ ಏರಣ ಮಲ್ಪುನಕ್ಲು ಇತ್ತೇಂಡ ಅವು ಸರಿ ಆತಜಿ ಉಂದು ಸರಿ ಆತಜಿ. ಬೊಕ್ಕ ದಾದನ ಬೇಲೆ ಮನ್ಪುನಾಗ ಅವು ಮಲ್ಪೊಡ್ಚಿ ಇನ್ನು ಮಲ್ಪೊಡ್ಚಿ ಪಂಡ್ರನೆ ಬಾರೆ ಬಲ್ಲಿ ದಾ ಪನ್ನೆಗೆ ಅಕ್ಲೆ ಮನ್ಪುನಕ್ಲೆಗ್ಲ ಮಲ್ಪುನ ಬೊಡ್ಚಿಂದ ಆಪು ಮೇರ್ ದುಮ್ಮಂತ ಇತ್ತೇರೆ ಇಂಕ್ ಅವು ಸರಿ ಆತಜಿ ಉಂದು ಸರಿ ಆತಜಿ ಅವು ಮಲ್ಪೊಚ್ಚಿ ಇಂದು ಮಲ್ಪೊಚ್ಚಿ ಆ ಮುಟ್ಟೊಂದೇ ಇಜ್ಜಾನ್. ಅಲ್ಲ ಮೈನ್ ಒಂಜಿ ಉಪ್ಪು ಜಾಸ್ತಿ ಆಯ್ತು. ಎಂಕ್ ಆಕ್ಚುಲಿ ದಾಗೋದು ಎಂಕ್ ಕರೆಕ್ಟ್ ಉಪ್ಪು ಉಪ್ಪು ಮೇರೆಗ್ ದಾದನ ಜಾಸ್ತಿ ಆಪುಂಡು. ನಾನು ಏನ್ ಸರಿ ಬಂದೆ ಬಾಯಿನ ಸರಿ ಬ್ರಷ್ ಬಾರ್ದು ಉರ್ದು. ಯಾನ್ ಗರ್ಗದೇಟು ದೆಪ್ಪೆ ಅವು ಅಗ್ರದೇಟು ಅಗ್ರ ದೆಪ್ಪುನೆಟ್ ಯಾನೊಂದು ದೆಪ್ಪೆ ಗೈಸ್ ಮೆರ್ನ ಮೆರೆಗ್ ಚಪ್ಪೆ ಹಾಕಿನವಳು ಪಪ್ಪಾಗ್ಲ ಇಂಕ್ಲ ಸರಿಯಾದ ಉಪ್ಪುಂಡು ಉಪ್ಪು ಪಪ್ಪ ಪನ್ಪೇರು ಕರೆಕ್ಟ್ ಉಂಡು ಒಂದು ಮೆರೆಗ್ ಮಾತ್ರ ಉಪ್ಪು ಜಾಸ್ತಿ ಅದು ಉಪ್ಪುನು ಎಂಕ್ಲೆಗ್ ಅವು ಚಪ್ಪೆ ಚಪ್ಪೆ ಆಪುಂಡು. ಮೇರ್ ಮಂತಿನ ಕೆಲವರು ಉಂಡು ಪಪ್ಪಲ ಅನ್ಪೇರು ನೆಕ್ಕು ಉಪ್ಪು ಎಣ್ಣೆ ಯಾರು ಪನ್ಪುನು ಅರ್ನೊಂಜಿ ಲ್ಯಾಂಗ್ವೇಜ್ ಉಂಡು ಅರ್ನ ಅಂಚಿದ ಕೇರಳದ ಮಂಜೇಶ್ವರದ ದಾದೇವು ಉಪ್ಪು ದಾದ ಪನ್ಪುನಿ ಉಪ್ಪು ಉಪ್ಪುಗ್ ದಾದನ ಪನ್ಪೇರಾರ್ ಪೊಪ್ಪ. ನಾಟದ ಜೀ. ನಾಟದ ಜತ್ತ ಒಂಜಿ ಬೇತನೆ ಪನ್ಪೇರು ಅವ್ ಹಿಂಗ್ ಬರ್ಪುಜಿತ್ತೆ. ಸೊ ಅಂಚ ಅದು ಮೇರ್ ಮಂತಿ ಕೆಲವರು ಚಪ್ಪೆ ಉಪ್ಪುಂಡು ಕೆಲವರು ಸರಿ ಉಪ್ಪುಂಡು ಅಂಚ ಈತ ಬೆಂಡೆಕಾಯಿ. ದಾದ ಗೊತ್ತುಂಡ ಉಪ್ಪು ನಮ್ಮ ಬೆಚ್ಚ ಬೆಚ್ಚೋಡು ಸರಿ ಉಪ್ಪುಂಡು ಆಜಿದಾನಾಗ ಉಪ್ಪು ಜಾಸ್ತಿ ಆಪುಂಡು. ಈ ಪಾಡ್ನಾಗ ಮಲ್ಪೊಡಿ ಇನಿಯೇ ಮಲ್ತಿ ಇನಿಯೇ ತಿನ್ಪು ಜತ ಮನದನಿಲ್ಲ ಉರಿ ಉಂಡತ್ತ ಅಪಗ ಬೆಚ್ಚ ಮಲ್ತದಾನಾಗ. ಅಗ್ರಿ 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 ಒತ್ತೊನ್ವೆ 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 ಅವು ಅವು ಒಂಚೂರು ಮಲ್ಲಕ್ಕಲು ಪನ್ನ ಕೇನ್ಗ ಅತಿ. ಅಂಡ್ ಟ್ಯಾಬ್ಲೆಟ್ ಬರ್ರೆತ್ತುಂಡು ಈ ಟ್ಯಾಬ್ಲೆಟ್ ಪರ್ತುಜೇರು ಕಮ್ಮಿ ಆತನಿಗೆ. ಸೊ ಅಂಚ ಅದು ಟ್ಯಾಬ್ಲೆಟ್ ಪರ್ತುಜೇರು. ಕಮ್ಮಿ ಕೈ ಬೇನೆ ಉಂಡು. ಯಾಶ್ ಪ್ಲಾಸ್ಟರ್ ಕನ್ನ ಬಣ್ಣ. ಕೈ ಬೇನೆ ಉಂಡುಗೆ ಕೈ ಮೂರು ದಿನ ಪೆಟ್ಟಿಗೆ ಎಂಗ್ ಇತ್ತೆ ತೆಲಿಕೆ ಆರೋದುಂಟು. ಮೋಲ ಅಪ್ಪ ನೆಡ್ ಅವ್ಲು ಇತ್ತದ ಒಳ್ಳ ದೆರ್ತದ ತೆಲ್ತದ ಕುಂತು ಅಲ್ಲ. ಅಂಚ ತೆಲಿಪುಜೆ ಅಂಚ ತರೆ ತಿರ್ಗದ ಬುರುಣ ತೆಲಿಪುಜಿ ಗೈಸ್. ನಮ್ಮ ಪೋಂದು ಉಪ್ಪುನ ಪುಡ್ಕ ಜಾಡದು ಬೂರು ಇರುತ್ತೆ ಇಂಕ ಅವು ಕಂಟ್ರೋಲ್ ಆಪುಜಿ ಅವ್ಳು ಬೂರ್ದು ಬೂರ್ದು ತೆಲಿಪೆ ಮೇರೆ ಬೂರುಲ್ಲ ಜಾಸ್ತಿ ಮೇರು ತಿರ್ತ ಮಿತ್ತ ತಿರ್ತದ ಒಂದು ಪೋಪು ಜೇರು ಗೊತ್ತಾನೆ ಬಡ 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 ಸೀದಾ ಪೋಪು ಮಿತ್ತದು ಒಂದು ಪುಡ್ಕ ಬೂರ್ನು ಅಪ್ಪಗೆ ಅಂಚ ತೆಲಿಪೆ ಬೊಕ ಇಂಚ ಹುಷಾರಿ ಜಂದೆ ತರೆ ತಿರ್ಗದ ಬುರ ಬೂರ್ನ ಮರಲ ಇಂಕ್ಲಿಕ್ ತೆಲಿಪೇರ ಏರಗ್ಲ ಏರ್ಲಾತಿ ತೆಲಿಪೇರ. ಅಲ್ಲ ಏರಲೆಪ್ಪುನು ಆಂಟಿಯಾ. ಏರ ಬತ್ತೇರು ಪೊಕ್ಕಡೆ ಬಿಡ್ನಿ ಆಂಟಿ ಅತ್ತು ಆಮೆ ತಿಲ್ಲದಾರ ಪದ್ಯ ದೀತೀನಿ ಪೊಕ್ಕಡೆ ಕಡೆ ಪದ್ಯ ಏವು. ಬೆಂಡೆಕಾಯಿ ಬೇಯ್ತಿಂಡು. ಒಂದ್ ನಿಮಿಷ. ಬೆಂಡೆಕಾಯಿ ಬೇಯ್ತಿಂಡು ಲತ್ತು ಬೆಂಡೆಕಾಯಿ ಆಯ್ತು ಅಂಚ ಪಕ್ಕ ಬೇಯ್ತಿಂಡ ಪುಡೈ. ಹ್ಮ್ ಬೆಂಡೆಕಾಯಿ ಶೋಕ್ ಬೇಯ್ದನ್ ಗೈಸ್ ಇತ್ತೆ ಬಾಡ್ನಾ. ಅರೆಪುಲ ದಪ್ಪ ಆತಂದಲ್ಲ. ಅಣ್ಣ ನಮಕ್ ನೆಟ್ಟ ಆತು ಗೊತ್ತಾಬ್ದಿ ನಾನು ಎದುರೆದುರು ತೂನ ಗೊತ್ತಾಬ್ನ ಅರೆಪ ದಪ್ಪ ಆತಂಡು ಇತ್ತೆ ಇಟ್ಟಿ ಪಾಡೊಂದುಲ್ಲೇರು ಪರಿಮಳ ಮಾತ್ರ ಎಡ್ಡೆ ಬರೋದುಂಡತೆ. ಏಟಿ ಬಾರ್ದು ಒಂಚೂರು ಬೇಯಿಂಡ ಯಾವ ನಾನು. ಎಟ್ಟಿ ಪಾಡ್ದು ಜಾಸ್ತಿ ಬೇಪಾಯಿರಿ ಜಿದೆ ಪಂಡ ಎಟ್ಟಿ ರಪ್ಪ ಬೇಪುಂಡು. ಎಟ್ಟಿದಿಲ್ಲ ಮಲ ಮಲ್ಲ ಎಟ್ಟಿ ಮಲ್ಲತೆ ಗೈಸ್. ಸೊ ಅಂಚಾದ ಎಂಕುಲ ಅವೆನ್ ರಡ್ಡ್ ಪೀಸ್ ಮಂತ. ಅವು ಮಲ್ಲ ಮಲ್ಲ ತಿಂಡ್ರೆ ಅತ್ತೆ ಡ್ಯಾಬ್ಜಿ ಎಂಕ್ಲೆಗ್ ಇಷ್ಟ ಆತು ಮಲ್ಲ ಎಟ್ಟಿ. ಮೂಜಿ ಪೀಸ್ ಮಂತಾರ, ಮೂಜಿ ಪೀಸ್ ಮಂತೇರಿಗೆ. ಸುವರ ತುಷ್ಪಾಲ ಎಂಚ ತಿರ್ಗದ ಎಟ್ಟಿನ್ ಇಂದೆ ಮೂಜಿ ಪೀಸ್ ಮಂತದ್ಲ ಎಟ್ಟಿ ಈತಿತ್ತು ಮಲ್ಲುಂಡು. ಎಡ್ಡೆ ಕೊದ್ದಾಡು. ಹ್ಮ್. ಉಪ್ಪು ಚೂಪಾಡುವಾನ ಚೂರು. ಚಪ್ಪೆಂಡ ನಮನ ಕಜ್ಜಿಪುಲ ರೆಡಿ ಆಂಡ್. ಆ ಒಂಜಿ ಕೊದಿ ಬತ್ತುಂಡ ಆಂಡ್. ನನ್ನ ಐಕ್ ಒಗ್ಗರಣೆ ಪೂರ ದಾಲ ಪಾಡ್ರೆಜ್ಜಿ. ಉಪ್ಪದ್ರ ಒಗ್ಗರಣೆ ಪೂರ ದಾಲ ಪಾಡ್ರೆಜ್ಜಿ. ಏ ಮಮ್ಮೆ, ಆ ಮಲ್ಲೆಜ್ಜಿ ಎನ್ನ ಸ್ಕಿನ್ ಅಂಚಿನ ದಾಲ ಇಜ್ಜಿ ಪಾಡೊಲಿ. ಸ್ಕಿನ್ ದಾಲ ಪಾಡ್ದಿಜ್ಜಿ, ಅಂಚಾದ ಪಾಡೊಲಿ. ಇಂದೆ ಬೇರೆ ಖಾಲಿ ಮುಲ್ಪ ಉಡ್ದಿನಿ ಪಿಂಕ್ ಆಯಿಂಟುಲೆಗೆ. ಇಂದೆ ಮಮ್ಮಿ ಖಾಲಿ ಮೂಲು ಉಡ್ದಿನತೆ. ಸೊ ಅಂಚಾದ್ ಒಂದದ. ಹ್ಮ್. ಸೊ ಕಜಿಪ್ಲ ರೆಡಿ ಆಂಡ್. ನನ್ನ ವನಸ್ ಮನ್ಪುನಾಗೆ ಟೇಸ್ಟ್. ಮಿತ್ತು ಬರ್ತೀನಿ, ಬಾಯ್ ಮುಚ್ಚರಲ್ಲಿ ಮಿತ್ತು ಬರ್ತೀನಿ. 12 ಎತ್ತುಂಡು ಮೇಡ್ದಾನೆ ಮಿತ್ತು ಬರ್ಪಿನ ಒಂಜಾತಿ. ಸೊ ನನ್ನ ಮನಸ್ ಮಲ್ಪನಾಗ ತಿಕ್ವೆ, ಓಕೆನಾ? ಓಕೆನಾ ಮಾಮಿ? ಓಕೆ. ಫೈನಲ್ ಅದು ಬೆಂಡೆಕಾಯಿ ಎಟ್ಟಿ ಗ್ರೇವಿ ರೆಡಿ. ತಪ್ಪಾಪುಂಡು. ನನ್ನ ಉನ್ನಾಗ ತಿಕ್ವೆ guys. Okay guys, ನೇ ಒನಸ್ ಮಲ್ತು ಒಂದುಲ್ಲ ಬೆಂಡೆಕಾಯಿ ಬೊಕ ಎಟ್ಟಿದ ಕಜಿಪುಡು. ಅಮ್ಮ ಅಲ್ಪ ಕುಕ್ಕು ಮೂರು ಒಂದುಲ್ಲೇರು ನೀನು ಇಂಗ್ಲೀಷ್ ಸ್ಪೆಷಲ್ ತುಲಿ ಎಗ್ ಬುರ್ಜಿ ಬೊಕ್ಕ ಕುಕ್ಕು ಬೊಕ್ಕ ಬೆಂಡೆಕಾಯ್ದ ಕಜಿಪು. ಯಾನ್ ಆಕ್ಚುಲಿ ನೆಟ್ಟೆ ಪಾಡೊಂದೇವಿ. ಇಂಕ್ ದಾದ ಪಂಡ ಇಂಚ ಒಂಜೇಟೆ ಪಾಡ್ದು ತಿನ್ಪಿನ್ ಮಾಡ ಮಸ್ತ್ ಇಷ್ಟ ಕೆಲವರಿಗೆ. ದಾದ ಪಂಡ ಕೆಲವರಿಗೆ ಪಂಡ ಪೋಪ ಅವು ಒಂದು ಪೂರ ಬೋಡಪ್ಪು ಗೊತ್ತಾಂಡೆ. ಸೊ ಇಂಕ್ ಅಂಚತ್ತೆ ಇಂಕ್ ಒಂಜೇಟೆ ಪೋಡು ಶೋಕಾಪುಂಡು. ತುಕ ಟೇಸ್ಟ್ ಮಲ್ಪನ್ಪೆ, ಟೇಸ್ಟ್ ಮಲ್ತ್ ಪನ್ಪೆ ಗೈಸ್. ಓಕೆ, ಅರೆ ಕುಕ್ಕು ಪಂಡ ಮಸ್ತ್ ಇಷ್ಟ ಅವೆ. ಕುಕ್ಕು ಏತ್ತು ಕೊರ್ಂಡಲ ತಿನ್ಪೇರು. ಅಂಚಾದ ಅರ್ನೊಟ್ಟಿಗೆ ಏನಲ್ಲ ಕುಕ್ಕು ತಿನ್ಪೊಂದಿಲ್ಲ. ಎಂಕ್ ಕುಕ್ಕು ಇಷ್ಟ ಇಜ್ಜಿಂದ ಇಜ್ಜಿ, ಇಷ್ಟ ಉಂಡು. ಬಟ್ ಓಕೆ, ಇದು ಮಲ್ಲಿಕ ಕುಕ್ಕು ಬಾರಿ ಶೋಕುಂಡು. ಮಲ್ಲಿಕಕ್ಕ ಮಲ್ಲಿಕ ಕುಕ್ಕು ತಿನ್ನೊಂದಿಲ್ಲ. ಪ್ಲಾನ್ ಪಾಡು ಜನ. ಪಾಡುವೆ. ಅವು ದರ ಬರ ದರ ಬರ ಸೌಂಡ್ ಬರ್ಪು. ಒಂಜಿ ನಿಮಿಷ ಉಂತ್ಲೆ. ಇಂದೆ ತಿನ್ಪೆ. ಉಂಪೆ ತಿನ್ಪೆ ಉಂಪೆ. ಉಂಪೆ. ತಿನ್ಪೆ ದಾದ. ಸೂಪರ್ ಗೈಸ್. ಇದೆ ಎಟ್ಟಿನ ಮೂಜಿ ಪೀಸ್ ಮಂತದ್ಲ ಇತ್ತಿತ್ತು ಮಲ್ಲ ಉಂಡು ಎಟ್ಟಿ. ಬಿರಿಯಾನಿಗೆ ಪಂತಿನ. ಹ? ಬಿರಿಯಾನಿ. ಬಿರಿಯಾನಿ ಪಂಚಿನ ಎಟ್ಟಿ ಭಾರಿ ಶುದ್ಧ ಮನಸ್ಸಾವೆ. ಎಂತ ಕೆಲವರು ಎಣ್ಣೆರೆ ಎಟ್ಟಿಗ್ಲ ಎಟ್ಟಿಲ ಬೆಂಡೆಕಾಯಿ ಎಟ್ಟಾವ ಮಾರ ಅಂದು ಹೊರ ಟ್ರೈ ಮಂತು ತೂಲೆ ಬುಡ ಇರ್ಬೇಕ ಬೊಕ ಗ್ಯಾರಂಟಿ ನಿಕುಲು ಎಟ್ಟಿಲ ಬೆಂಡೆಕಾಯಿಲ ಕಜಿಪು ಮಲ್ಪುರೆ. ಬಟ್ ಎಂಕ್ ಗೊತ್ತಿತ್ತಿಲಕ್ಕ ಊರ್ದ ಬೆಂಡೆಕಾಯಿ ಮಾತ್ರ ಶೋಕಾಪ್ ಮಲ್ಪೊಡದೆ. ಕುಡಂಜಿ ಬೆಂಡೆಕಾಯಿ ಗೊತ್ತು ಜೆಂಕ್. ಎಂಕ್ ರಡ್ ಸರ್ತಿ ಮಂತಿಲ್ಲ ಊರ್ದ ಬೆಂಡೆಕಾಯಿಗೆ ಪಾರ್ ಮಂದಿನ ಬೊಕ ಬಾರಿ ಶೋಕಾಪ್ ಪುಲ್ಪೆನಪ್ಪು. ಎಂತ ಆತಂಡಿ ಆ ಕುಕ್ಕು ಬಿಡ್ದು ದಾಲ ತಿನ್ನೋದಿದ್ದೆ. ಕುಕ್ಕುಲು ಅಂಚನೆ ಮಲ್ಲಿಗೆ ಕುಕ್ಕು ಬಾರಿ ಟೇಸ್ಟ್. ಇಟ್ಲ ಅಂಡಿಡ್ ಅಂಚನೆ ಚಪ್ಪಟೆ ಪುಂಡು ಅಂಡಿ. ಇಲ್ಲ ಅಡುಪುನ ಬಿಡತ್ತೆ ಗೈಸ್. ಬೆಚ್ಚ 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 ಇಂಥ ಕಜಿ ಪುಣುಕ್ಕು ಪೂರ ತಿಕ್ಕೊಡ್ತೀನಿ ರಸು. ಬೇರೆ ಓದಿ ಕೊಡೋಡು ಬೆಚ್ಚದ. ಬೆಚ್ಚದ ಎತ್ಪಂಡಲಕ ನಮ್ಮ ಇಲ್ಲಾಡ್ ತಿನ್ಲಾಕ ನಮ್ಡತೆ ನಮಕ ಬೇರೆದವಳು ಏತ್ ಬೆಚ್ಚದ ಕೊಲ್ಲೆ ಏತ್ ಚೌಲಿದ ಕೊಲ್ಲೆ. ನಮ್ಮ ಇಲ್ಲಡ್ ಉಂಡಿಲಕ್ಕ ಬೇರೆದವಳು ಉಂಡ್ರ ಒಲಗೋದು ಹೋಟೆಲ್ ನೋಡಾತ್ರೆ ತದವಲ್ ಬರ್ ಗೈಸ್. ಅದೇ ಬೆಂಡೆಕಾಯಿ ಎಡ್ಡೆ ಬೇಯ್ದುನು. ಸೊ ನಮ್ಮ ವನಸ್ ಮಲ್ತೆ ತೊನ್ವ. ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮನ ಚಾನೆಲ್ಗೆ. ಪಲ್ಲೆ ಶೇರ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ನಿಕ್ಲ ಫ್ರೆಂಡ್ಸ್ ನೋಡಿಗೆ ಪೂರ ಶೇರ್ ಮನ್ಪ್ಲೆ. ಬೆಂಡೆಕಾಯಿ ಎಲ್ಲ ಎಟ್ಟಿಲ್ಲ ಕಜಿಪು ಎಂಚ ಆತನ ಒಂಜಿ ಕಾಮೆಂಟ್ಸ್ ಪನ್ಲೆ ಗೈಸ್, ಓಕೆನಾ? ಸಿಂಪಲ್ ರೆಸಿಪಿ. ನಮ್ಮ ಇಲ್ಲಡೆ ಎಂಚ ಮಲ್ಪ ಅವೇ ನಿಕ್ಲೆಗ್ ತೊಷ್ಪಾಗ ನಾಂಡ್. Because ನಮಕ್ಲ ಒಂದು ಎಟ್ಟಿಲ ತಾವು ಸಾರಿ ಎಟ್ಟಿಲ ಬೆಂಡೆಕಾಯಿ ಎಲ್ಲ ಮಲ್ಪುವೆ ಎಂಕ್ಲೆಗ್ ಓತಿಜಾಣ. ಆಲ್ಮೋಸ್ಟ್ ಚೆನ್ನಾಗಿ ಗೊತ್ತುಪ್ಪು, ಕೆಲವರಿಗೆ ಗೊತ್ತುಪ್ಪ ಅಂದ್ ಎಂಕ್ಲೆಗ್ ಓತಿಜಾಣ. ಬಟ್ ಎಂಕ್ಲೆಲ್ಲ ಟ್ರೈ ಮಂತುಯ ಸೂಪರ್ ಬಾತಂಡ. ನಮ್ಮ ಎಟ್ಟಿ ಬಟಾಟೆ ಪೂರ ಎಂಚ ಮನ್ಪತುಂಡು ಅವೇ ಪ್ರೊಸೀಜರ್ ಮನ್ಪ್ಲೆ, ಟೇಸ್ಟ್ ಆಪುಂಡು. ಓಕೆ, ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತುಂಡ like, share, subscribe and comments. Friends ನಕ್ಲೆ ಪೂರ ಕಡಪುಡ್ಲೆ. ನಾನು ಇಂಕುಲು ವನಸ್ ಮಲ್ಪ, ವನಸ್ ಮಲ್ತದ್ದು ಒಂಚೂರು ರೆಸ್ಟ್ ಮಲ್ಪ. ಓಕೆ, ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ವಾ. Bye, see ya, take care. Mummy, bye. Bye.